ಸುಕ್ಕ ಪಂಡ ನಮ್ಮ ಒಂದು ಗಸಿ ಗಸಿ ತಲಕ್ಕ ಸುಕ್ಕಾತ್ ಅವು ಡ್ರೈ ಸುಕ್ಕ ಮಲ್ಪು ಈಜ್ ಅವು ಬಾಯಿ ಬಿಡ್ಪುಂತಲಿ ಒಂದು ಓಪನ್ ಆತನ್ ಬಕ ಬಾಯಿ ಬಿಡ್ತಿನ ಕೊಯ್ಯಲ್ ಪುರ ಪಾಡ್ರ ಬಲ್ಲಿ ನಮ್ಮ ಕರ್ಕುರ್ ಅಂಚಿದ ಅಮ್ಮ ಕೊಯ್ಯಲುಡೆ ತಂದುಲ್ಲೇರು ಮುಂದೇನು ಅವು ನಮ್ಮ ಪೊಡಿ ಮಲ್ದಿನ ಮಿಕ್ಸ್ ಇಪ್ಪುಣತೆ ಐಟೆ ಒಂಜಿ ರೌಂಡ್ ತಿರ್ಗೌಡ್ ಗಸಿ ಬರುತ್ತಲೆ ಅಂದೆ ತೋಲಿ ನೀರು ಗಸಿ ಅಂದೆ ಒಂದು ಕೊಯ್ಯಲ್ ಸುಕ್ಕ ಉಂಡ್ರೆ ಲಾಯ್ಗ ಉಪ್ಪು ಪುಲಿ ಖಾರ ಪೂರ ಸರಿ ಆತಂಡು ಮಾತರಿಗಿಲ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನ್ ಕೊಡೊಂಜಿ ರೆಸಿಪಿ ಮಲ್ತೊಂದುಲ್ಲ ಯಾವ್ದಾದ ಬಣ್ಣಡ ಕೊಯ್ಯೋಲ್ ಕನದ ಯಾನ್ ಮಾರ್ಕೆಟ್ ಇಡ್ಬೋದು ಕೊಯ್ಯೋಲ್ ಕನದೆ ಒಂದಕ್ಕೆ ಏನ ಜಡ್ಡು ಮರುವಾಯಿ ಅಂತ ಮನ್ಪೆರಿಗೆ ದಡ್ಡು ಮರುವಾಯ ಜಡ್ಡು ಮರುವಾಯ ಗೊತ್ತಿಜ್ಜಿ ಜಡ್ಡು ಮರುವಾಯಿ ಅಂತ ಮಲ್ಪಿ ಕಿನಿ ಕೊಯ್ಯಲ್ ಬಾರಿ ಪೊರ್ಲು ತೂವೆರೆಗ್ಲ ಮುಂದೆ ಒಂಜಿ ಸುಕ್ಕ ಮಲ್ಪುಗ ಬಂದ್ ಸುಕ್ಕ ಪಂಡ ನಮ್ಮ ಒಂದು ಗಸಿ ಗಸಿ ತಲಕ್ಕ ಸುಕ್ಕಾತ್ ಅವು ಡ್ರೈ ಸುಕ್ಕ ಮಲ್ಪು ಡ್ರೈ ಒಂಚೂರು ನೀರ್ ಮಲ್ತದ ಐಕ್ ಅರಿತ ಪೊಡಿ ಪೂರ ಪಾಡ್ದು ಬಾರಿ ಕಮ್ಮೆನ ಬರ್ಕೊಡು ಅವು ಎಂಚ ಮಲ್ಪು ನಂದೆ ಅನಿಕ್ಲಿಗಿನಿ ತೋಜದು ಕೊರೆಗುಲ್ಲ ಬಲೆ ಒಂದು ಕೊಯ್ಯೋಲುಗು ನಮ್ಮ ಉಡುಪಿ ಸೈಡ್ದಾಗಿ ಕೊಯ್ಯೋಲ್ ಅಂದ್ ಬನ್ಪ ಬಕ್ ಅಂಚಿಡ್ ಪೂರ ಕುಡ್ಲದಾಗಲ್ ಪೂರ ದೆಕ್ ಮರುವಾಯಿ ಅಂದ್ ಬನ್ಪೇರು ಅಂಚದು ಮರುವಾಯಿ ಸುಕ್ಕ ಕೊಯ್ಯೋಲ್ ಸುಕ್ಕ ರಡ್ಲ ಒಂಜಿ ಇನಿ ಮಲ್ಪುಗ ಸುರುಕು ನಂಗೆ ಪೊಡಿ ಮಲ್ಪೆರೆಗೊಂಡು ಐಕ್ರೆ ಯಾನ್ ಒಂಜಿ ಇರುವ ಮುಂಚಿಗೆ ತೊಂದೆ ಒಂದು ಮಸ್ತ್ ಖಾರ ಇಜ್ಜಿ ನಿಗಲ್ ಪನೋಡ್ಚಿ ಮಸ್ತು ಮುಂಚಿ ಪಾಡುವರ ಇರು ಅವು ಖಾರ ಹಾಪುಂಡು ಇಜ್ಜಿ ಅವು ಖಾರ ಇಜ್ಜಿ ಅಂಚದ ಇರುವ ಮುಂಚಿ ಆಡ್ಬೇಕು ಒಂಜಿ ಐನ್ ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ ಒಂಜಿ ರಡ್ಡು ಮೂಜಿಗೆರೆ ಬೇಸೊಪ್ಪಿಗೆ ತೊಂದೆ ಒಂಜಿ ಚಮಚದಾತ್ ಜೀರಿಗೆಗೆ ತೊಂದೆ ಆಡ್ಬೇಕ ಒಂಜಿ ಚಮಚದಾತ್ ನಮ್ಮ ಒಂದು ಸಾಸೆಮಿಗೆ ತೊಂದೆ ಒಂದ್ ಚಮಚದಾತ್ ಎಡೆ ಮುಂಚಿ ಬೊಕ್ಕ ಏಳೆರಡು ಮಾಯಸಳು ಬೆಳ್ಳುಳ್ಳಿ ಬೊಕ್ಕ ಅರಿಗೆ ತೊಂದೆ ಅರಿವಂತೆ ಪಾಡ್ಲೆ ನಿಗರು ಅವು ರುಚಿಗೆ ತಕ್ಕ ಉನ್ನೆಲ್ಲ ಪೊತ್ಪೆರುಂಡು ನಮಕ್ ಬೊಕ್ಕ ಮಂಜೋಲು ಬೊಕ್ಕ ಒಂದು ಪುಲಿ ಬೊಕ್ಕ ನೀರುಳ್ಳಿ ಉಂಡತೆ ಪುಲಿನ ಒಂಚೂರು ನನೆತದಿ ಓಡು ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತೊಂಡು ಉನ್ನೆ ನಮ್ಮ ಒಂದು ಕೊಯ್ಯೋಲುನು ಮರುವಾಯಿನ ಬೇಯರು ದಿಪ್ಪತಿ ಅದಾಗ ಪಾಡ್ರೆ ಗಿತ್ತೆ ಬೊಡ್ಚಿ ಇತ್ತೆ ನಮ್ಮ ಉನ್ನೇನು ಪೂರ ರೋಸ್ಟ್ ಮಲ್ಪೆರಿಗುಂಟು ಅವೆಡ್ದು ಮರುವಾಯಿ ಉಡಿತು ಬಸರ್ಕ ನಮ್ಮ ಒಂದು ಕೊಯ್ಯೋಲುನು ನಮ್ಮ ಫಸ್ಟ್ ಕಂತದು ಒಂಜಿ 4-5 ಸಲ ಲುಂಬೋಡ ಹಾಕೊಂಡು ಆಯ್ತು ಮಲ್ಲ ಐದು ಕೊಯ್ಯ ಮಾತೊಪ್ಕೊಂಡು ಆಯ್ಡ ಪಕ್ಕ ನಮ್ಮ ಒಂದು ಉಡಿತಿ ಪಕ್ಕ ಜಾಸ್ತಿ ಲುಂಬೋಡಲ್ಲಿ ಇಜ್ಜಿ ಕೆಲವರೇ ಹಾಕ್ಬೇರು ಅವೇನು ಒಂದು ಸಿಕ್ಕಿ ಬರ್ಪದೆ ಅವೇಂತ ಬಾಯಿನ ಓಪನ್ ಮಲ್ಪೇರು ಅಂಚದು ನಮ್ಮ ಏನು ಹಾಲ್ಪಡು ಬಂದ ನಮ್ಮ ಉಡೆಪ್ಪ ನಂಗೆ ಉಡೆತೆ ಪಾಡೋಡು ಒಂದು 2-3 ಸಲ ಲುಂಬೋಡವೇನು ನಾಯ್ಕ್ ಮಲ್ತದ್ದು ಉಡೆಪೊಡು ದುಂಬು ಇಜ್ಲಾಯ್ತ ಮಣ್ಣು ಕೆಸರು ಪೂರ ಇಟ್ಟು ಒಪ್ಪುಡು ಒಂದು 2-3 ಸಲ ಲುಂಬುದಾಯ ಪಕ್ಕ ನಮ್ಮ ಉಡೆಪೊಡವೇನು ಮೊಕ ನಮ್ಮ ಕೊಯ್ಯೋಲು ಕಂತದ್ದು ನೀರಿಗೆ ಪಾಡ್ದು ಓಡು ದುಮ್ನಾನಿ ಕಂತಾಡ ಮನದಾನಿ ಕೈಪ್ ಮಲ್ ಬೆರುತ್ತಂಡ ನಮ್ಮ ನೀರಿಡು ಪಾಡ್ದು ಓಡು ಈಜ್ ಅವು ಬಾಯಿ ಬಿಡ್ಪುಂತಲಿ ಒಂದು ಓಪನ್ ಆತನ್ ಬಕ ಬಾಯಿ ಬಿಡ್ತಿನ ಕೊಯ್ಯೋಲ್ ಪುರ ಪಾಡ್ರ ಬಲ್ಲಿ ನಮ್ಮ ಎಂಕುಲು ಫ್ರಿಜ್ ಹಿಡ್ದಿತ್ತ ಒಂದು ಕಿಂಜ ಕೊಯ್ಯಲತ್ತೆ ರಡ್ಡು ಓಡ್ಲ ಪಾಡ್ರೆ ಬಂತೇರಮ್ಮ ನಮ್ಮ ರಡ್ಡು ಓಡ್ಲ ಪಾಡ್ಗ ಒಂದು ನಮ್ಮ ಫ್ರಿಜ್ ಹಿಡ್ದಿತ್ತ ಅಂಚದ್ದು ಚುಚ್ಚೂರು ಓಪನ್ ಉಂಡು ಅವು ದಾಲ ಹಾಪುಜಿ ನಮ್ಮ ಬಕ್ಕ ಪಿದ ಹಿಡ್ದು ಎಡ ಕೊಯ್ಯೋಲು ನೀರು ಪಾರ್ದು ಅವು ಓಪನ್ ಹಾಪುಜಿ ಐಕ್ ಪಿದ ಹಿಡೆ ನಮ್ಮ ನೀರು ಪಾರ್ದು ಓಡು ಒಂದು ಆಯ್ಕೊಂಡು ಕೊಯ್ಯೋಲು ಬಾರಿ ಕಮ್ಮೆನಾದ್ರು ಶೋಕ್ ರುಚಿ ಉಪ್ಪುಣ ಐಕ್ ಅವಲ್ಲ ನಮ್ಮ ಅರಿತ ಪುಡಿ ಪಾಡ್ಯಾಡ ಅವು ಭಾರಿ ಟೇಸ್ಟ್ ಈಗಲ್ಲಿ ಟ್ರೈ ಮಲ್ಪಲೆ ಒಂದೊಂಜಿ ರೆಸಿಪಿ ನಿಲ್ಲಾಡ ಇತ್ತೆ ಒಂದು ಪೂರ ಮುಂಚಿ ಕೊತ್ತಂಬರಿ ಪೂರ ಎಲ್ಲ ನಮಕ್ ಪೊಡಿ ಮಲ್ಪೆರುಂಡು ಪೊಡಿ ಮಲ್ಪೊಡು ದುಂಬು ಅವೆಲ್ಲ ಲಾಯ್ಕ್ ಡ್ರೈ ರೋಸ್ಟ್ ಮಲ್ಪೆರುಂಡು ಎಣ್ಣೆ ಪಾಡಂದೇನೆ ಡ್ರೈ ರೋಸ್ಟ್ ಮಲ್ಪೆರುಂಡು ಬಕ್ಕ ಒಂದೊಂಚೂರು ಮೆಲ್ಲದಿ ಓಡು ಚೂರು ಬೆಚ್ಚಾವಡು ಬೆಚ್ಚಾಯಿ ಬೊಕ್ಕ ನಮ್ಮ ಕೊತ್ತಂಬರಿ ಪಾಡ್ಗ ಮತ್ತೆ ಚೂರು ಬೆಚ್ಚಾಂಡು ಬೆಚ್ಚಾಯಿ ಕೂಡಲೇ ಕೊತ್ತಂಬರಿ ಪಾಡೋಡು ಬಕ್ಕ ಒಂದು ಮೆಲ್ಲದಿ ಓಡು ಗ್ಯಾಸ್ ಏನಕ್ಕೆ ಪಂಡ ಒಂದು ಸಾಮಾನು ಪುರ ನೆತ್ತ ಕರಂಚೆರೆ ಬಲ್ಲಿ ಅವು ಮಾತ ಕರಂಚಿಂಡ ಬಕ್ಕ ಟೇಸ್ಟ್ ಬರ್ಪುಜಿ ನಮಕ್ ಕೈಪ್ ಓವುಲ ಓ ಕೈಪುಲಾತೆ ಬಕ್ಕ ನಮ್ಮ ಕೊತ್ತಂಬರಿ ಪಾಡಿ ಕೂಡಲೇ ಈಗ ಬೇಸೊಪ್ಪು ಪಾಡೋಡು ಒಂದು ಎಡ್ಡೆ ಕಮ್ಮೆನ ಅರ್ಪುಂಡು ಬೇಸೊಪ್ಪು ಪಾಂಡ ಒಟ್ಟಿಗೂ ಅವೇನು ಪೊತ್ಪೋಡು ಇಟ್ಟು ಒಂದು ಪಾಡ್ದು ಒಂತೆ ಪೊರ್ತಾವನಗನೆ ನಮ್ಮ ಜೀರಿಗೆ ಪಾಡೋಡು ಒಟ್ಟುಗವು ಎಡ್ಡೆ ರೋಸ್ಟ್ ಆವಡು ಕಮ್ಮೆನಾರೊಂದುಂಡು ಲಾಯ್ಕದ
ಇದು ಎಡೆ ಮುಂಚಿ ಮಾಡೋಡು ಬೆಳ್ಳುಳ್ಳಿ ಪೊತ್ಪೆರೆಜ್ಜಿ ಎಡೆ ಮುಂಚಿ ಪಾರ್ದ ಐತೆ ಬೆರಿಕ್ಕಿ ಸಾಸೆಮಿ ಪಾಡು ಕೊತ್ತಂಬರಿದ ಕಲರ್ ಚೇಂಜ್ ಆಪುಂಡು ಬೊಕ ನಂಗೆ ಕಮ್ಮೆನ ಬರ್ಪುಂಡು ಅದಾಗ ಗೊತ್ತಾಪುಂಡು ನಂಗೆ ಒಂದು ಆತು ನಾನು ಸಾಸೆಮಿ ಬಾಡ್ಲಿ ಒಂದಲ್ಲ ಬಂಗ ಇಜ್ಜಿ ಬೇಗ ಆಪುಡು ಬೊಕ ಒಂದು ಪೊಡಿ ಮಸ್ತಲ ಮಲ್ತದಿ ಒಲಿ ನಿಗಲು ಮಲ್ತದಿ ಎರಡು ನಿಗಲು ಯಾಪಲ್ಲ ಕೊಯ್ಯೊಲ್ ಪೂರ ಬತ್ತಂಡ ಆಪಗ ನಿಗೆ ಗೆತ್ತದು ಒಂದು ಕೈಪ್ ಮಲ್ಪುಲ್ಲ ಆಯ್ಕ ಬೊಕ ಒಂದು ಅರಿತ ಪೊಡಿ ಪಾರ್ಜಾರ್ಡ ನಿಗಲು ಜೆಂಜಿಗೆ ಪೂರ ಪಾಡೋಲಿ ಒಂದೇ ಸೇಮ್ ಮಸಾಲ ಜೆಂಜಿ ಸುಕ್ಕಲ ಮಲ್ಪೋಲಿ ನಿಗಲು ಯಾನ್ ಇಂಚಿಡು ಮಸಾಲ ಪೂರ ಎಡ್ಡೆ ಫ್ರೈ ಮಲ್ತೊಂದುಲ್ಲೆ ಅಂಚಿಡು ಅಮ್ಮ ಕೊಯ್ಯಲುಡೆ ತಂದುಲ್ಲೇರು ಅವು ರಡ್ರಡ್ ಜನ ಬೇಲೆ ಮಲ್ತಂದ್ರೆ ರಪ್ಪ ಆಪುಣತೆ ಬೇಲೆ ಅಂಚದು ಒಂದು ನಮ್ಮ ಸಾಸೆಮಿ ಲಾಸ್ಟ್ ಮಾಡಿದ ಅವಿತ್ತಲೆ ಪಟ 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 ಪುಡ ಒಂದುಂಡು ಐಟ ಸರದ ಬಕ್ಕದೊಲಿ ಕೊತ್ತಂಬರಿದ ಕಲರ್ಲ ಪೂರ ಚೇಂಜ್ ಆತಂಡು ಬೊಕ ಒಂದು ಬೇಸೊಪ್ಪ ಆಡ್ದದೆ ನಮ್ಮ ಮಾವುಲ ಒಂಚೂರು ಚೇಂಜ್ ಆತಂಡು ಕಲರ್ ಅಂಚ ದಿವಸ ನಾನು ಒಂದು ಆತಂಡು ಒಂದೇ ದಿವಸ ನಮ್ಮ ಬಟ್ಟಲ ಗೆಪ್ಪುಗ ಸಾಸೆಮಿ ಪುಡು ಐಕೆ ಸಾಸೆಮಿ ಲಾಸ್ಟ್ ಮಾಡುಡು ನಮ್ಮ ಒಂದು ಕಾವೇಲ್ದ ಬೆಚ್ಚುಗೆ ಅವು ಎಡ್ಡೆ ರೋಸ್ಟ್ ಆಪ್ ಇದು ಐಕೆ ನಮ್ಮ ಎತ್ತೊಂದಿನ ಮುಂಚಿನ ಪೂರ ಪಾಡೋಡು ಮುಂಚಿಲ ಅಂಚನಿಲ್ಲ ಆಯ್ಕೆ ರೋಸ್ಟ್ ಆವಡು ಒಕ್ಕನಿಗಲೆ ಅರಿತು ಪುಡಿ ಪಾಡಿ ಕೂಡ್ಲೆ ಒಂಚೂರು ಖಾರ ಒಂಚೂರು ಚಪ್ಪೆ ಹಾಪಡು ಖಾರ ನಿಗಲೆ ಜಾಸ್ತಿ ಬೋಡ್ಡ ಮುಂಚಿಲ ಎಡ್ಡೆ ಮುಂಚಿಲ ಒಂಚೂರು ಪಾಡ್ಲೆ ಲಾಯ್ಗೆ ಹಾಪಡು ಒಕ್ಕ ಎಡ್ಡೆ ಮುಂಚಿನ ಅಂಕ ಜೀವ ಗೆಡ್ಡೆ ಅಂಚದ ಎಡ್ಡೆ ಮುಂಚೆ ಜಾಸ್ತಿ ಬೋಡ್ಡ ಪಾಡೋದು ನಿಗಲು ಖಾರ ಚಪ್ಪೆ ಹಾಪುಂಡು ಅಂದ ಎನ್ನಂಡ ಜಾಸ್ತಿ ಪಾಡ್ಲಿ ನಿಗಲು ತುಳಸಿ ಒಂದು ಆತಂಡು ಒಂದು ಗೆಪ್ಪುಗ ನಮ್ಮೈತೆ ಅವು ಪುಡರೆ ಪತ್ತುಂಡು ಮುಂಚೆ ಅದಾಗ ಗೊತ್ತಾಪುಂಡು ನಂಗೆ ಕಾಣಂದು ನೆಕ್ಕೆ ಪಾಡ್ಗ ನಾನು ಅರಿ ಒಂಜಿ ಪೊತ್ತು ನಾಡು ತುಳಿಗೆ ತೊಂದಿನ ಅರಿ ಒಂದೇಟು ಒಂಜಿ ಕಾಲು ಒಂದು ಇಂಚಿನ ಒಂದೇಟು ಕಾಲ್ಗೆ ತೊಂದೆ ಯಾವ ಎಂಕೊಂದು ಅರಿ ಪೊತ್ಪುನದಾಗ ಏನು ನೋಡು ಎಂಗಲ್ಲ ಚೇತುನ ಅಮ್ಮ ಅರಿ ಪೊತ್ಪನಗ ಎಂಕ್ಲು ಪೂರ ತಟ್ಟೆಗೊನ್ನೋದು ಇವನಿತ್ತ ಕಿನ್ನಿಡುಪನಗ ಅವು ತಿಂದ್ರೆ ಭಾರಿ ಲಾಯ್ಕ್ ಹಾಪುಡು ಅವು ಪೊತ್ತದವನಗ ಕಿನ್ನಿ ಹಾಪುಡು ಅವು ಅರಿ ಕಿನ್ನಿ ಹಾಪುಡು ಅದಾಗ ಬಾರ್ ಲಾಯ್ಕ್ ಹಾಪುಂಡು ತಿಂದ್ರೆ ಆರು ಕೊರೊಂದಿತ್ತೇನೆ ಎಂಗಲೆ ತಟ್ಟೆ ಬಾರ್ದು ಎಂಕುಲು ಒಣಸ್ಗ ಆನಂದದಗನ್ನ ಬಿಳಿ ಗಿಡ್ಡಾರಿ ಕನ್ಪಿನಿ ಅವೇ ಪಾಡ್ಲಿ ಎಂಕಲ್ ಅವು ಲಾಯ್ಕ್ ಹಾಪು ಅಂಚಿಡು ಕೊಯ್ಯಲ್ಲ ಆಂಡು ಅಮ್ಮ ಅವೇ ಲಾಯ್ಕ್ ಮಲ್ತು ಲುಂಬಿಯರು ಇಂಚಿಡು ಒಂದು ಅರಿಲ ಆಂಡು ತುಲಿ ಈ ಇಂಚಾವಡು ನಮ್ಮ ಎಕ್ಕಡ ತುಲಿ ಎಂಚ ಎತ್ತಂಡು ಇದು ಇಂಚಾವಡು ಯಾವತ್ತೆ ಮಾರಿ ಅವಡೆ ಒಂದೇನು ಮಾತ್ರ ನಮ್ಮ ಬೇತೇನೆ ಪಾಡ್ಗ ಫಸ್ಟ್ ಅವು ಪೊಡಿ ಅವಡು ಒಂದು ಮಿಕ್ಸಿಡ್ ಪೊಡಿ ಅವಡು ಪೊಡಿ ಆಯ್ ಬೊಕ್ಕ ಅವೇನು ಪಾಡ್ರಿ ಗ್ಯಾಸ್ ಬಂದ್ ಮಲ್ತೆ ತುಲಿ ಇಂಚಾವಡು ತಿಂದ್ರೆಲ್ಲ ಲಾಯ್ಕ್ ಹಾಪು ರುಚಿ ಹಾಪು രണ്ട് ബായ് പാടങ്ങ് വെച്ചുണ്ട് കർക്കൂർ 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 ಒಂದೊಂಚೂರು ಚಪ್ಪೆ ಆವಡ್ನಾನ ಮಗ ಪೊಡಿ ಮಲ್ಪೆರುಂಡು ಒಂದು ಪೊತ್ಪೆರೆಜ್ಜಿ ಬೆಳ್ಳುಳ್ಳಿ ಚುಲಿಲೆಗೆ ಪಡಂದಿಜ್ಜಿ ಮಗ ಮಂಜೂರು ಎಡ್ಡೆ ಸಣ್ಣ ಓಡವು ಹೊರ ಪೊಡಿ ಮಲ್ತೊಂಗನಮ್ಮ
ತಾರೆ ಪಾಡ್ರೆ ಉಂಡು ನಮಕ್ಕಿತ್ತೆ ಒಂದೆಂತ ಬೇರೆದಿಕ್ಕ ನಮ್ಮ ಕೊಯ್ಯಲು ಇತ್ತೊಂದು ಹೊರ ಪೊಡಿ ಆವಡು ತುಲೆ ಈತು ಪೊಡಿ ಅಂಡೆ ಅವು ಸ್ಟಾರ್ಟಿಂಗ್ ಒಂದು ಚೂರು ಪೊಡಿ ಆವಡು ಪೊಡಿ ಆಗಿ ಬಕ್ಕ ನಮ್ಮ ಅರಿಬಾಡೋಡು ಒಟ್ಟಿಗೆ ನಾನು ಒಟ್ಟಿಗೆ ಸಣ್ಣ ಮಾಡ್ಬೋಡು ನಾನು ಒಟ್ಟಿಗೆ ಮಿಕ್ಸ್ ಮಾಡ್ತಾನೆ ಲಾಯ್ಕ ಪೊಡಿ ಆವಡವು ಬಂಗೈಜಿ ಬೇಗ ಹಾಕೋದು ಪೊಡಿ ಲೈಟ್ ಸಲ ಮಲ್ಪೊಡಿ ಒಂದು ವರನೆ ಹಾಕು ನಾನು ವರನೆ ಮಲ್ಕ ತುಲಿ ಒಂದು 2 ನಿಮಿಷ ಹೊಡಿ ಸಣ್ಣ ಅಂತಲಿ ಈದ್ ಸಣ್ಣ ಆಡ ಯಾವ ನನ್ನ ಕೊಯ್ಯಲ್ಲೂ ಬೇರೆ ದೇವರುಂಡು ಎಡೆ ಕಮ್ಮೆನವರೊಂದುಂಡು ಬಾರಿ ಎದುರು ಕೋರಿದ ಹಾಲೆಜ್ಜಿ ಪಣ್ಣೆ ಕೊಯ್ಯಲ್ ಬೇಯರಿದಿವರೆಗೆ ಪುಲಿತ ನೀರು ಕಂಚೆನೆ ನೀರುಳ್ಳಿ ಬೋಡು ನೀರುಳ್ಳಿ ಇಂಚ 3 ಉದ್ದೊದ್ದ ಮತ್ತೆ 3 ದಿನ ನೀರುಳ್ಳಿ ಪಾಡೋಡು ಆಡ್ಬೇಕು ಅಂತೆ ಪುಲಿತ ನೀರು ಪಾಡೋಡು ಪುಲಿ ಬಕ್ಕ ಕಮ್ಮಿ ಆಡ ಪಾಡೋಳು ನಿಗಿಲು ಪುಲಿತ ನೀರು ಅಂತೆ ಇಂಚ ಪಾಡೋಡು ಪುಲಿತ ನೀರು ಜಾಸ್ತಿ ನಮಗ ಕೊಯ್ಯೋಲ್ಗು ಉಲ್ಪನೆ ಅವಡವು ಲಾಯ್ಕ ಹಾಕೊಂಡು ಮಕ ಕಲ್ಲು ಉಪ್ಪು ಅಂತೆ ಪಾಡ್ಲಿ ಏನಕೊಂಡ ಒಂಚೂರು ಕೊಯ್ಯೋಲು ಉಪ್ಪು ಉಪ್ಪುಂಡು ಅಂಚದು ಈತಿಯ ಉಪ್ಪು ಒಂಜಿ ಚಮಚದಾತು ಒಬ್ಬಕ್ಕ ಪಾಡ್ಗ ನಮ್ಮ ಬೋಡ್ಡ ಇತ್ತೆ ನೀರು ಪಾಡ್ದು ಚೂರು ನೀರು ಪಾಡೋಡು ಮಕ ಬೇಯರು ದೀವೋಡು ಇತ್ತೆ ನಂಗೆ ಕೊಯ್ಯೋಲ್ ಪೂರ ಬೇಯ್ತದು ಪೊಡಿ ಪೂರ ಪಾರ್ದು ಲಾಸ್ಟ್ಗೆ ಕಡೆಗೆ ನಮಕ್ ತಾರಾಯಿ ಪಾಡ್ರೆ ಉಂಡು ಅಂಚದು ತಾರಾಯಿ ಒಂತೆ ಪಾಡೋಡು ಯಾನ್ ಏತು ಬೋರ್ಡ್ ಅಂತ ತೋಜವೆ ಮುಂದೇನು ಅವು ನಮ್ಮ ಪೊಡಿ ಮಲ್ದಿನ ಮಿಕ್ಸಿ ಇಪ್ಪುಣತೆ ಐಟೆ ಒಂಜಿ ರೌಂಡ್ ತಿರ್ಗವಡು ಒಂಜಿ ಸುತ್ತು ತಿರ್ಗಾಯಿ ಬೊಕ್ಕ ಲಾಸ್ಟ್ಗೆ ಅವೇನು ಪಾಡೋಡು ನಾನು ಕೊಯ್ಯೋಲು ನೀರುಳ್ಳಿ ಬಕ ಪುಲಿತ ನೀರು ಉಪ್ಪು ಪಾರ್ದು ಕೈಲ್ ಪುರ ದಾಲ ಪಾರ್ದು ಜಂಚೆನೆ ದೀತೀನಿ ಇದು ಒಂಜಿ ಸಿಕ್ಕೆ ಬಂದಾಗ ನಮ್ಮ ತುಲೆ ಅವು ಮಿಕ್ಸ್ ಅದು ಉಪ್ಪು ಲಾಯ್ಕ್ ಬೆರಕೆ ಅದು ಉಪ್ಪು ತುಲೆ ಕೈಲ್ ಪಾಡ್ರೆನೆ ಬಲ್ಲಿ ನಮ್ಮ ಕೊಯ್ಲ್ದೈಕ ಅವೇನು ಹಾಪುಂಡು ಕೊಯ್ಲ್ದ ಮಾಸ ಓಲ ಹಾಪುಂಡು ಕೊಯ್ಯೋಲು ಓಲ ಹಾಪುಂಡು ಒಂದು ಕಿನ್ಯ ಕೊಯ್ಯೋಲತೆ ಇತ್ತೆ ನಮ್ಮ ಹೊರ ಸಿಕ್ಕೆ ಬತ್ತಿನೆಕ್ ಉಪ್ಪು ತೋಡುವಂತೆ ಒಂದು ಬಕ ಬೇಗ ಬೇಯ್ಪುಂಡುದಲ್ಲ ಹೊರ್ತಿಜ್ಜಿ 5 ನಿಮಿಷದ 2 ಅಂಡು 5 ನಿಮಿಷ ಒಟ್ಟಿ ಇದು ಲೈಕ್ ಸಿಕ್ಕೆ ಬರ್ಪುಂಡು ಮಕ್ಕನಿಗಲು ಏನೊಂಡು ಪೊಡಿ ಅವು ಮಾತ ಪಾಡೋಡು ಜಾಸ್ತಿ ಒಂದು ಮಲ್ಪೆರಲ್ಲಿ ಬೆರಕೆ ಅನ್ಪೆರೆ ಬಲ್ಲಿ ಜಾಸ್ತಿ ಈತ ಯಾವ ಪಜ್ಜಿ ನೀರ್ದ ಒಂಜಿ ಟೇಸ್ಟ್ ಸರಿ ಬಾರಿ ಟೇಸ್ಟ್ ಹಾಪುಂಡು ನಮ್ಮ ಕೋರಿದ ಸೂಪ್ ಅಂತ ಬಂದ್ಬಿಟ್ಟೆ ಅಂಚನೊಂದು ಕೊಯ್ಯಲ್ದ ಸೂಪ್ ಬಾರಿ ರುಚಿ ಉಪ್ಪುಂಡು ಪುಲ್ಪನೆ ಅದು ಉಪ್ಪ ಅದು ಲಾಯ್ಕೊಂಡು ಇಲ್ಲೇಮ್ಮ ಉಪ್ಪು ಯಾವತ್ತೆ ಒಂದು ಬಾರಿ ರುಚಿ ಜೋಕುಲು ಎಗ್ಗಿಂಚ ಕೊರ್ಲೆ ನಿಗಲ್ ಪರ್ರೆ ಲಾಯ್ಗಮ್ಮ ಲಾಯ್ಕೊಂಡತೆ ಎಸ್ ಇತ್ತೆ ಒಂದು ಪೂರ ಉಪ್ಪು ಪುಲಿ ಪೂರ ತೊಯ್ಬಕ್ಕ ಅರ್ಧ ತಾರಾಯಿನ ನಮ್ಮ ಪೆರೆದಿನ ಒಂಜಿ ಒಂತೆ ಪೆರೆದಿನ ನಮ್ಮ ಒಂಜಿ ನೆಟ್ಟೊಂಜಿ 10 ಚಮಚ ಉಪ್ಪು ಅತೆ 10 ಚಮಚ ಉಂಡು ನೆಟ್ಟೊಂಜಿ ಒಂತೆ ತಾರಾಯಿನ ಫಸ್ಟ್ ಪಾಡ್ಲೆ ಅವು ಲಾಯ್ಕ್ ಹಾಪುಂಡು ಟೇಸ್ಟ್ ಬರ್ಪುಂಡು ಆಡ್ಬಕ್ಕ ಪೊಡಿ ಪಾಡ್ಗ ಪೊಡಿ ಪೂರ ಪಾಡ್ಗ ಪೊಡಿ ಅತ್ತಾವು ತೂಕ ನಮ್ಮ ಖಾರ ಎತ್ತು ಬೋಡು ತೂದು ಪಾಡ್ಗ ನಮ್ಮ ಮಕ್ಕ ಹೆಚ್ಚಾಂಡ ಅವೇನು ಗೆತ್ತಿ ಹೋಲಿ ಮಕ್ಕಳಿಗೆ ಕೊಯ್ಯೋಲ್ ಮಾತ ಬತ್ತುಂಡ ಕೂಡ ಒಂದು ಮಲ್ಪೋಲಿ ಈ ಸೇವಂತೆ ಪೊಡಿ ಬಾರ್ದು ಬೇರ್ದಿಕ್ಕೆ ಒಂಚೂರು ಯಾವತ್ತೆ
2 ನಿಮಿಷ ಆಗ್ಬೇಕು ಕೂಡ ಗೆತ್ತದು ಈಗಲ್ಲ ಗೇತು ಬೋಡು ಖಾರ ಆತು ಪಾಡೋಡು ಪೊಡಿ ಇಲ್ಲ ಖಾರ ಇಲ್ಲ ಖಾರ ಜಾಸ್ತಿ ಬೊಡ್ಡ ಮಸ್ತ್ ಪೊಡಿ ಬಾಡ್ಲೆ ಇರುವಂತೆ ಪೊಡಿ ಬಾಡಿ ಎರಡ ಇದು ಉಪ್ಪು ಖಾರ ಪುಲಿ ಪೂರ ಸರಿ ಉಂಡು ಇತ್ತೆ ನಮೇನು ಅಲ್ಪೋಡು ಲಾಸ್ಟ್ಗೆ ಬೇಸೊಪ್ಪು ಪಾರ್ದು ಬಾಯಿ ಮುಚ್ಚಿದಿ ಓಡು ಮತ್ತೆ ಮೀಡಿಯಮ್ ಫ್ಲೇಮ್ ಹಿಡ್ದು ಇದು ಪೂರ ಲಾಯ್ ಮಿಕ್ಸ್ ಮಾಡ್ತದ್ದು ಬಾಯಿ ಮುಚ್ಚಿದಿ ಓಡು ಬಕ್ಕ ಮುಗೀಡು ಬಕಾಣ ಬಕ್ಕ ತಿಂತೀನಿ ಅವು ತಾರೈ ಪೊಡಿ ಮಲ್ತು ಪಾಡೋಡು ಯಾನ್ ತಾರೈ ಪೊಡಿ ಮಲ್ದೆ ಆಣೆ ಪಂಡ್ರೆ ಮದತ್ತು ಪೋಡು ಇತ್ತೆ ತಾರೈ ಪೊಡಿ ಮಲ್ತನೆ ಇಜ್ಜ ಅಂತ ಒಂದು ಇತ್ತಡು ತಾರೈ ಪೊಡಿ ಮಲ್ಪೋಡು ಅವು ಸಾತಂತುಲೆ ಲಾಯ್ ಕಾತಂತುಲೆ ತಲೆ ಲಾಯ್ ಕಾತಂದು ಲಾಯ್ ಕೊದ್ದೊಂದುಂಡು ತಲೆ ಗಸಿ ಬರುತ್ತಲೆ ಅಂದೆ ತೋಲಿ ನೀರು ಗಸಿ ಅಂದೆ ಒಂದು ಕೊಯ್ಯಲ್ ಸುಕ್ಕ ಕಮ್ಮೆನ ಬಾರಿ ಕಮ್ಮೆನದ ಕೊಯ್ಯಲ್ ಸುಕ್ಕ ಇಂಚ ಮಲ್ಪಲೆ ನಿಗಲು ಇಲ್ಲಾಡು ಬೊಕ ನೆಕ್ಕು ಏನು ಅಲ್ಪೇರು ಪಂಡ ಪತ್ಪೆನು ಬೆರಕೆಲ್ಲ ಪಾಡುವೇರು ಎಂಕಲ್ಲಿ ಪತ್ಪೆ ಚಿಕ್ಕಂಡ ನನ್ನೋರು ಪತ್ಪೆ ಬೆರಕೆ ಪಾಡ್ದು ಕೊಯ್ಯಲ್ದ ಕೈ ಮಲ್ಪು ನಾವೇನು ಏನು ಚಂತೋಜವ ಇತ್ತೆ ಆತಂಡು ಒಂದು ಚೂರು ಮುಚ್ಚಿದಿಕ್ಕ ಇತ್ತೆ ಕೈ ಪಾತಂಡು ಲಾಯ್ಕ್ ಕೊದ್ದೊಂದುಂಡು ತಲೆ ಲಾಯ್ಕ್ ಕೊದ್ದೊಂದು ನೀರು ಪೂರ ಲಾಯ್ಕ್ ಡ್ರೈ ಆತಂಡು ತುಕ ನಮ್ಮ ಟೇಸ್ಟ್ ತುಕ ಎಂಚಾತ ನಂದು ಬಂದ್ ಮಲ್ಪುಗ ಮಾಸದೊಲೆ ಐಕೇನ್ ಬಿ ನಮ್ಮವೇನು ಒಂಚ ಮಿಕ್ಸ್ ಮಲ್ಪನಾಗ ಮಸ್ತ್ ಮಿಕ್ಸ್ ಮಲ್ಪೆರೆ ಬಲ್ಲಿ ಅದಗೇನಾಪುಡು ಕೊಯ್ಯೋಲಿಡು ಮಾಸ ಒಪ್ಪುಜಿ ಒಂದು ಮರವಾಯ್ದ ಉಲಾಯಿಡು ಮಾಸ ಒಪ್ಪುಜಿ ನೆಟ್ಟು ಪೂರ ತುಲೆ ಮರವಾಯ್ದ ಉಲಾಯಿಡು ಉಂಡು ಮಾಸ ದೇ ಗಂಜಿ ಪೋಡು ಬೆಚ್ಚ ಬೆಚ್ಚ ಗಂಜಿ ದೊಟ್ಟುಗು ಉಂಡ್ರೆ ಲಾಯ್ಗ ಉಪ್ಪು ಪುಲಿ ಖಾರ ಪೂರ ಸರಿ ಆತಂಡು ಉಪ್ಪು ಏನು ಕೂಡ ಪಾಡಿಯ ನಾವು ಏತೆತ್ತು ಪಾಡೋಡು ಅಂತ ಪನ್ಪೆನಿಗಳಿಗೆ ಉಪ್ಪು ನಿಗಲು ರುಚಿಗೆ ಏತು ಬೋಡ ಆತ ಪಾಡೋಡು ಹೊರ ಒಂಜಿ 2 ಚಮಚದ ಆತ ಪಾಡ್ಲೆ ಪೊಡಿ ಉಪ್ಪಾಂಡ ಬಕ್ಕ ತೂಲೆ ನಿಗಲು ಏತು ಪಾಡೋಡು ಅಂದ ಮಾಸಲ ಲಾಯ್ಕೊಂಡು ಪೂರ ಕೊಯ್ಯಲಿಡ್ಲ ಮಾಸ ಎತ್ತನು ಲಾಯ್ಕೊಂಡು ನೀರುಳ್ಳಿ ಇರುತ್ತಿಲ್ಲ ಅವು ನೀರುಳ್ಳಿ ಇಲ್ಲ ತಿಂದ್ರೆ ಲಾಯ್ಕಪ್ಪ ನೀರುಳ್ಳಿ ತಾರೈ ಪೂರ ತಿಂದ್ರೆ ಲಾಯ್ಕಪ್ಪಡು ಎಸ್ ಬಾರಿ ಶೋಕ ಆತನ ಕೈಪು ನಿಗುಲ್ಲ ಈ ಒಂಜಿ ಕೈಪುನು ನಿಕನ ಇಲ್ಲಡ್ ಮಲ್ಪುಲೆ ನಿಕಲೇನ ಜೋಕ್ಲೆಗ್ ಬಕ ಎರೆಗ್ ಮಾತ ಇಷ್ಟ ಕೊಯ್ಯೋಲು ಕೆಲವರು ಉಪ್ಪೇರು ಕೊಯ್ಯೋಲ್ ಲವರ್ಸ್ ಉಪ್ಪೇರು ಅಗಲಿಗೆ ಬರೀ ಇಷ್ಟ ಆಪುಂಡು ಒಂದು ಕೊಯ್ಯಲ್ಲ ಕೈಪು ಇಂಚ ಮಲ್ತ ಪಾಡ್ಲೆ ಅರಿತ ಪೊಡಿ ಪಾಡ್ರೆ ಮದ ಪೊಡ್ಚಿ ಅಂದು ಪಾನೊಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಏನು ಮಾಡ್ತಂದಿಲ್ಲ ನಾನು ಒಂಜಾತ್ ಡೆಡ್ಡೆ ವಿಡಿಯೋ ದೊಟ್ಟಿಗೆ ಯಾನ್ ನಿಕ್ಲೇನ ದುಂಬಗ್ ಬರ್ಪೆ ಅಂತ ಪಾನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್